ದಿನಾಲ ಅಲ್ಪ ಕಲ್ತೊಂಜಿ ಗಡಗದ ಅಲ್ಪ ದಿನಾಲ ಅಮೃತ ಇಡೊಂದು ಅಲ್ಪ ಸತ್ಯ ಉಂಡ ಒಂಜಿ ಸ್ವಪ್ನ ತೆರಿದ ಕಟ್ಟಿರ್ತೀನಿ ಅಂತೇಳಿ ಮನೆ ಆಜಿ ಅಲ್ಪ ಕೆಸರುಗಳು ಪಾಡ್ದೆರ್. ಅಲ್ಪ ಕೆಸರುಗಳು ಪಾಡ್ದನಗ ಅಲ್ಪ ಭಂಡಾರ ಮಲ್ತಿದ್ದು. ಅಂಚನೆ ಮುಪ್ಪಡ್ದು ಭಂಡಾರ ಕೊಂಡದು ಅಲ್ಪ ಶುರುವಾದ ಒಂಜಿ ಕೋಲ ಕಲ್ಪನೆ ಅಂಚನೆ ಮುನ್ನಡೆಗೆ ಮಲ್ತೆ. ಈ ಕೋಲ ಕಟ್ಟಿದ್ದು ಎಷ್ಟೊಂದು ಎತ್ತಿ ಕಡಿಮೆ ಇಜ್ಜಾಂಡ್ ಐನ್ ಕೊರ್ಲುಡೆ ನಡಪಾದ ಕೊರ್ದು ಆ ಜಾಗೆ ಬತ್ತಿ ಈ ಜಾಗೆ ಬತ್ತಿ ಆ ಜಾಗೆ ಒಂಜೇ ಒಂದು ನೆಂತದೆ ಆಯ್ತು ಎತ್ತಿ ಕಡಿಮೆ ಬರಂದೆ ಐನ್ ಕೊರ್ಲುಡೆ ನಡಪಾದ ಕೊರ್ದು ಅಂಚಿನ ಪುಣ್ಯ ಕೃತ್ಯ ಸ್ವಾಮಿ. ಅಲ್ಪ ಅಮೆರಿಕ ಬೇರೆ ಮಲ್ತೊಂದುಪ್ಪುನಗ ಕಲ್ಲಿದಾನಗ ಮುಲ್ಪ ಒಂಜಿ ಕಲೆ ಉಂಡು ಮಣ್ಣದಕ್ಲೆ ಒಂಜಿ ಜ್ಞಾನ ಬರ್ತದೆ. ಆ ಜ್ಞಾನ ಬತ್ತದಕ್ಕೆ ಮನೆ ಆಡಿ ಬರ್ತದೆ ಅಂತ ಕೆಸರುಗಳು ಬಡಿ ಕೆಸರು ಬಾರ್ದು ಇಂಥ ಇಂಥ ದಿನಕ್ಕೆ ಕಟ್ಟಿ ಪೂಜೆ ಕೊಡೋದಾಕಿದ್ದಾರೆ ಅಂತಂದರೆ ಕಟ್ಟಿ ಪೂಜೆ ಮಕ್ಕಳು ಮತ್ತೆ ಆ ಕಟ್ಟಣಕ್ಕೆ ಪಡಿಯಲ್ಲಿ ಕೊಟ್ಟನಂತೆ ನಾವು ಈ ಪೊರ್ತುಡು ಎಷ್ಟೋ ವಿಷ ಇತ್ತಿಲ್ಲ ಐದು ಗರುಡ ಪಾಡ್ದು ಅಮೃತನ ಈ ಪೂಜೆ ಸಭೆಕ್ಕಿಲ್ಲ ದೀಪಗಳು ಮಾಡಿದೆ ಅದೇ ತುಂಬ ನಟ್ ಅಂಚನೆ ಜಾಗದ ಭೈರವನ್ನೆಲ್ಲ ಗುಳಿಗೆಲ್ಲ ಅಕ್ಕಲೆಲ್ಲ ತುಂಬ ಅಕ್ಕಲೆಲ್ಲ ದೀಪನಂಚಿನ ಅಮೃತನೆಲ್ಲ ಅಕ್ಕಲೆ ಪಡಿಯಡಿ ಕೊಡ್ದಾಕ ದೀಪರು ಎತ್ತೋ ಎತ್ತಿ ಕಾರಣ ಇತ್ತಿಲ್ಲ ಐನು ಗುಡಿ ಬರ್ತದೆ పొర్లుడు ಎಂಜನ ನಡಪಾದ ಕೊಡ್ಕೊಂಡು ಪತ್ತ ಪಡಿ ಕಟ್ಟೋಣ. ಒಂಜಿ ಒಂಜಿ ರಾಜ್ಯ ಮಾತನ ಕಿತ್ತು ಮಲ್ಪುನ ನೂಲು ಪಾತ್ರ ಬಿದ್ದು ಈ ಪತ್ತಪ್ಪ ಬಾಲ್ಯದ ಒಂಜಪ್ಪ ಬಾಲ್ಯಕ ಉಂಟುದು ಈ ವ್ಯಾಪಾರದ ಸ್ಥಳ. ಆ ವ್ಯಾಪಾರ ಸ್ಥಳಟು ಆಯನ ಹೊಂದ್ಬಿಟ್ಟು ಅಮಾವತ ಕಲಸ ನಮ್ಮಂತನ ಕುಂತಾರ. ಅಪ್ಪಗ ಜ್ಞಾನ ತೋಜಾಡಿ ಬುದ್ಧಿ ಕೊರುಂಡು ಈ ಮಂದ ಇಂಕ ನಿಲಬೋಡು ನಿಲಟ್ಟು ಹರಿಯೋಡು ಬಂದು ಸಂತರ ಬತ್ತಪ್ಪ ಬೆಲೆ ಜ್ಞಾನ ಕೊಟ್ಟು ಬುದ್ಧಿ ಕೊಟ್ಟು ಅದು ಕೆಸರುಕಲ್ಲು ಬಾಡುಂಡು. ಆ ಕೆಸರುಕಲ್ಲು ಬಾಡ್ದು ಅಂಚನೆ ಮಧ್ಯಾಹ್ನ ಕೊಟ್ಟು ಅಂಚನೆ ತಂತಿದಾರನೆತ್ತು ಬ್ರಹ್ಮಕಲಸ ಮಾತಾ ಆ ಬಾಲನ ಕೈಟ ಮನ್ ಪಾದಾಕಿ ಕೊರುಂಡು. ಅಪ್ಪ ಇನ್ನು ಮುಕ್ಕಾಲು ಮುಜಲು ಆಸಾ ಪಡ್ಡಾರು ಕೊಡ್ತಿನ ಎಣ್ಣೆ ನೀರು ಜಲಕಾದು ಕಟ್ಟಿ ಪ್ರಾತೊಡ್ಕೊಂಡು ಎತ್ತು ಸಾಮನ ವಂದನವಂತು ತೆತ್ತು ಭೂಮಿ ತಾಯಿ ವಂದನವಂತು ಮೋಡ ಎಪ್ಪು ಪಟ್ಟೇಶ್ವರ ಮಣ್ಣ ಕಟಾಸು ಮುದ್ದಿದ್ದು ಅಂಚನೆ ಈ ರಾಜ್ಯದ ಅಧಿಕಾರಟ್ನ ವಡಗೇರಿ ಮಲಗೇಶ್ವರಿ ಮಾಗನ ಪಾತ್ರ ಮುದ್ದಿದ್ದು ಅಂಚನೆ ಕಲ್ಲಡಪ್ಪ ಭಗವತಿ ಮುದ್ದಿದ್ದು ಸಾತಾಡು ಸಾತು ಸುದೇವರದು ಮುದ್ದಿದ್ದು ವನದುರ್ಗ ಪರಮೇಶ್ವರ ರಕ್ಷೇಶ್ವರಿ ಬುಲ್ಗಾದು ಮುದ್ದಿದ್ದು ಅಯ್ಯಪ್ಪ ಸ್ವಾಮಿ ಎಂದು ಮುದ್ದಿದ್ದು ವೀರಭದ್ರ ದೇವರು ಮಮ್ಮ ಅಪ್ಪಿನೆಂದು ಮುದ್ದಿದ್ದು ಮಂಜೇಶ್ವರ ಸುಬ್ರಾಯ ದೇವರೆಂದು ಮುದ್ದಿದ್ದು ಅಂಚನೆ ತಲಾಟೆ ಬೈರಗುಳಿಗಾದು ಮುದ್ದಿದ್ದು ಇತನ ಮಾತ ಕುಟುಂಬದ ಹಿರಿಯಾಕಲಂಬಿಂಟಿನ ದೇಯ ದೇವರೆಂದು ಮುದ್ದಿದ್ದು ಆಯನವರ ಕಟ್ಟಿಪ್ರಾತ ಬಿಡುವಂಥದ್ದು ಹಾಗೆ ಕೆಸರಡು ಕಲ್ಲಡು ಕುಳ್ಳಾಡು పండుದು పత్తప్ప బలదు ఉంజప్ప బల్లక బుద్ధి గురుండి నీ రాజ్యమాధిపము భగవత్ సంసర అద్దురు బుద్ధురు కుటుంబ సంసర ಸೇರಿ ಇನ್ನು ಧರ್ಮದಾವರ ಕೊರ್ಪುನಾಗಿ ಅದು ನಾಲ್ತಾಂದಮೂಲರು ಎರ್ಮ ಪದ್ದೆಮ್ಮ ತಾಂದಮೂಲರು ಕಟ್ಟಿಮಂತಿದ್ದ ಕೆಲಸ ಏತಿ ವ್ಯಕ್ತ ವಿಶ್ವತ್ತಿನ ವಿಶ್ವನ ದೃಢಪಾಯಿದು ಬಾರ್ದು ಅಮೃತ కలిగిన ఎరాదు కొట్టు ఈ మన్నడు కల్లడు వాళ్ళ అది బర్పించిన కలిపరకెల అంచిన సేవల ఈ వ్యాపారాల ఉత్తర అంతుడు వండనమంతుడు ఈ మన్నను ಬೆಲಗಾನು ಆರಾಜ್ಯ ನಾಲ್ಕು ಟಿಕೆಟ್ ನಲವರು ಮೊಮ್ಮೈಲೆಂದು ಮುದ್ದಿದ್ದು ಆ ರೀತಿ ಸಹಾಯಕೊಂಡು ನಡಪದರ ಇದ್ದೆಲ್ಲ ಹಾಕಲು ಪೆರಿಯಲ್ಲ ಹಾಕಲು ಪಂಜಂದೆಲ್ಲ ಹಾಕಲು ಸ್ವಾಮಿ ಸೋಮನಾಥ ದೇವರಂದು ಮುದ್ದಿದ್ದು ಗೋಲೋಡು ಬಣ್ಣ ಗೋಲೋಡು ಮೊಮ್ಮಯ್ಯನದು ಮುದ್ದಿದ್ದು ಮಂಗಳ ಕಾರ್ಯಬಣ್ಣ ಮಂಗಳಮ್ಮನ ಮುದ್ದಿದ್ದು ಬೆಡಕಾಯ ತೆರಕಾಯ ರಾಜ ಬತ್ತು ಆಯವುಳ್ಳಾಕಲು ಕೊರಂಚಿನ ಕಾಯತಂಟ ಬತ್ತು ಗಜ್ಜೆ ಉಂಟು ಉಂಗುಸು ಉಂಟು ಜಿಡನ್ ಗೊತ್ತು ಬತ್ತಿಂತೀವಿ ಬಾಲ್ಯನ ಕೈತೆ ಧರ್ಮದವರು ಆ ಧರ್ಮದವರು ಅಜ್ಜ ಕೊಡ್ನಾಗ ಧರ್ಮನು పొరుమను పెంచిన మామూల దేవు ನನ್ನ ಈ ಮನ್ನಡಿ ಈ ನೆಲ ಆದಿ ಎಂಚೆಂಚ ಆವಡು ಎಂಚೆಂಚ ಈ ಮನ್ನಡು ಕರಿಯೋಡು ಐಕು ತಕ್ಕ ನಡಪಾದು ಬಾಲೆಲ್ಲ ಕಟ್ಟಿ ಕೊರುಡು ಕೈ ಬರಕೆಲ್ಲ ಅಂಚನಿ ಈ ಮನ್ನಡು ದುಡ್ಡಿದ್ದು ಈ ಮಣ್ಣು ಎತ್ತಾದು ಈ ಕೊರುಡು ಅಪ್ಪ ಏತು ಬತ್ತ ಸಾತ್ರ ತಪ್ಪುತ್ತಲ ತಪ್ಪುನ ಒಪ್ಪಣಿಕೆ ಬಂತದು ಹತ್ತಿ ಬಡ್ಯಾರಿ ಮೀನು ಸಾತ್ರ ಮತ್ತು ತಪ್ಪುತ್ತಲ ತಪ್ಪುನ ಒಪ್ಪಣಿಕೆ ಬಂತದು ಸುಖತ್ತ ಕೊಡಿ ಸುಖತ್ತ ಬಾರ ನಮ್ಮದು ಪಾದು ಕೊಡ್ಕೊಂಡು ಒಪ್ಪಣಿಕೆ ಒಂಜಿ ಒಟ್ಟು ಕರಿಗ ಕೊಡ್ಕೊಂಡು ಆ ಶಾಲೋಟ್ ರೋಡ್ ಮುಗಿಸ್ತಾ ಇದ್ದೇನೆ. ಕೋಟಿ ಸಂಸಾರ ಸರ್ವೇರು ತುಂಬಿದೆ ರೋಡ್ಪಾಡಿ ಬ್ರಹ್ಮಸ್ತು ಗುತ್ತುಬಾಮ ಮಗ ಸಂಸಾರ ಪತ್ತು ಸಂಸಾರ ಸರ್ವೇರು ತುಂಬಿದೆ ಶಾರಭಟ್ಟ ಮೌಳಂತೆ ಮಾತ ಮಡವೆ ತುಂಬೆ ನಂಬಿ ಕೂಡಿ ಕುಟುಂಬ ಸಂಸಾರ ಸರ್ವೇರು ತುಂಬಿದೆ ಶಾರಭಟ್ಟ ಮೌಳಂತೆ ಜಾಕಿರ್ದ ಮಡವೆ ತುಂಬೆ ಮಡವೆ ತುಂಬೆ. ಶಾರಭಟ್ಟ ಮೌಳಂತೆ ಜಾಕಿರ್ದ ಎಣ್ಣ ಬಿಡಿಯತ್ತಂತೆ ಎಣ್ಣ ಬಿಡಿಯತ್ತಂತೆ. ಪುಟ್ಟು ಜವಲು ಬೆಳಜೋಲು ಕೊಡು ನಾನೈನೆ ಉಲೋ ಕೊಡಿ ತ್ವರೆ ಕಚ್ಚಾಲ ಕೊಡಿ ಯಾವೋ ವರಿ ಆಬ್ರಮೆ. ಅಮ್ಮೆ ಬಣ್ಣಾಗ ಯಾವೋ ಅಮ್ಮೆ ಬಣ್ಣಾಗ ಉರ ನೋಡಿಲ್ಲ ಅಪ್ಪೆ ಬಣ್ಣಾಗ ಉರ ಪರಮೇರಕ್ಕೆ ಉರಾಣ ಒಡಿಗೆ ನಿರೆ ನಾನಾಗ ಬಣ್ಣು ಮಾತ್ರ ತಂದೆ ಕೊಂಜ ಮನ್ಪೇರಿ ಬಿದ್ದಾಮಲ್ಲ ಕದ್ರ ಮಂಜೋಗು ಏಳು ಕೊಪ್ಪ ತಕ್ಕೊರಗೆ ರಕ್ಕಲು ಒಂಜಿ ಕೊಪ್ಪ ಗಾಡಿ ಕುಡ್ತೇರಿ ದರ್ತು ಮುಳ್ಳು ಚಿಕ್ಕ ಬತ್ತಿರಾಗ್ಲು ತಿನ್ವೇರಿ ಅಮ್ಮ ಕೊಪ್ಪ ಗುಂಡಿರ ನಾಡು ಬಣ್ಣ ಮಾತ್ರ ತಂದೆ ಮಂಜ ಮನ್ಪೇರಿ ಬಿತ್ತಾಮಲ್ಲ ಕದ್ರ ಮಂಜೋರ್ದು ಬಿತ್ತಾಮಲ್ಲ ಕದ್ರ ಮಂಜಗು ಆ ಪಪ್ಪುನೆ ಓಡೆ ಪಪ್ಪುನೆ ತೀಯಾವೋ ಒತ್ತು ಪಪ್ಪುನೆ ಆ ಬಡ್ವೇರೆ. ಅವ್ವಡೆ ಒಪ್ಪಿನತಿಯಾವೋ ಒಲ್ತು ಬರ್ಪಣಾತ ಬಲ್ವೇರಿ ನಮ್ಮ ಕೊಟ್ಟಿರ ನಾನಾಗು ಒಂದು ಓಡು ಬಂದು ಮಾತ್ರ ಮಟ್ಟೇರಿ ಗುಡ್ಡದ ಬಾರಣ ದೂರದ ಬಾರಣ ಬಾರೋಡಿ ಬಾರ ಗುರುವಾರ ದಿನ ದಾಡಿ ಬರ್ಬೇಕಾದ ಬಿಡಿ ಊರು ಉಳ್ಳಕ್ರ ಜಾತಿ ಕಟ್ಟೇಡಿ ನಮ್ಮ ಕಟ್ಟುಡಿ ಮಟ್ಟ ಮಕ್ಕುನೆ ಊರು ಉಳ್ಳಕ್ರ ಜಾತಿ ಕಟ್ಲೇಡಿ ಒಣ್ಣೆ ಕೆಕ್ಕುಲ್ ಕರಿಮಣಿ ಕಟ್ಟುನೆ ನಮ್ಮ ಕೊರಗೆಲ್ಲ ಜಾತಿ ಕಟ್ಲೇಡಿ ಒಣ್ಣೆ ಗಿದಕ್ಕೆ ಮುದ್ದ ಯಾವೋ ಒಂಜೋ ಕಟ್ಟುನೆ. ಮಗೆ ತನ್ನ ಬೆದರು ಕುಪ್ಪವೇರಿ ಕುಪ್ಪನಗ ಬರಿ ಬಂದರ ಕೆಲ್ಲೇರಿ ಹುಟ್ಟಿನಲಾಯ ಬರ್ತೇವಲಾಯೆ ಅಮ್ಮ ಮೂಲಂದಲ್ಲ ಸ್ಥಾನದೈತೆ ಒಳ್ಳೇರಿ ಬಂದ ಗರ್ಭಿಯಾನ ಬುಟ್ಟಪ್ಪೇರೆ ಯಾರ್ದ ಗರ್ಭಿಯಾನ ಬಳತಾನೆ ಇಂಚ ಮುಂಜಾನೆ ತಾಳ ಉಳ ಇತರ ವೈದ್ಯರು ಕೂಡ ಅಂತಾನೆ ಸೋಮಣ್ಣ ವೈದ್ಯರ ಯಾವ ಮಗೇನೆ ಆಪರ್ಗಾನೆ ಅಂತ ಒಬ್ಬರ ಮಗೇನೆ ಯಾವ ನಮ್ಮ ಕಪ್ಪಂದ ಸ್ಥಾನ ಜಾಗ ಉಂಟಾಗ ಬಟ್ಟೇರಿ ಸೋಲಪ್ಪದ ತೋಲ ಕಟ್ಟೇರಿ ಮಟ್ಲ ಕಟ್ಟದಂತ ಹೇಳಿ ಕಟ್ಟೋರ್ತೇರಿ ಎಲ್ಲ ಪೊಪ್ಪೆ ಮಲ್ಲ ಬಂದಾಗ ಮಗೆ ತನ್ನ ಬೆದರಿಕೆ ಬಡವೇರಿ ಇಂಥ ಕುರುಣ ಮಗೈ ಕೊಟ್ಟು ಮಲಗಿದ ಬರ್ತೇರಿ ಕುರ್ತಾಯಿ ಬಚ್ಚಿದ ಬರ್ತೇರಿ ಮಾತಾ ಬೇಲನೆ ಬಲತ್ತಾರೆ ಅವಂದಿ ಬೇಲನೆ ಕೊಡೋದೆ ಊರು ಕೇರಿದ ಮಾತ ಮತ್ತು ಕಣ್ಣ ಗೌಳು ಅಪ್ಪೇರ ಮರಕ ಬದ್ದು ಬಲ್ವೇರಿ ಊರು ಕೇರಿದ ಮಾರ್ತ ಮತ್ತು ಬತ್ತ ಮಗ ಅವು ನಡ ಬಿಡಣ ಕಂಟೆ ಗುರುವೇಣಿ ಯಾವ ಬೆಕ್ಕಲ ಮೂಲ ಸ್ಥಾನದಲ್ಲಡೆ ಆ ಕೊಂಡೋಡ್ ಬರ್ತಾರೆ. ಕೈಟ್ ಪತ್ತು ಸಂಸಾರದ ಕೈಟ್ ಹೋಗ್ಲಾಕ ಸೇರ್ದು ಈ ಕೆಸರು ಕಲ್ಲದವಳು ಎಂಕ್ ಅಂಡುಗರ ತಪ್ಪಣ ಅಮೃತವಾಡಿ ತಪ್ಪಣ ತೇರು ಬಾಕಲ ಸಂಸಾರದವರು ಅಂಡುಗರ ತೊಂದೆ ಅಂಡುಗರ ತೊಂದೆ ಅಂಡುಗರ ತೊಂದೆ. ಸರ್ವ ಭಕ್ತರನ್ನು ದುಂಬುದಿನ ಮಲ್ಪುನ ದೀಪ ಹೆಚ್ಚಿನ ದೇವರನ್ನು ತುಂಬಿನ ಭೂಮಿ ಅಂಚನೆ ಬಡಾದ ಮಹಾನಗರ ದೇವರಿಂದ ಅಂಚನೆ ಮಾಲಿಕ ದೇವರಿಂದ ಅಂಚನೆ ಪರದೀಪ ಭಗವತಿಯಿಂದ ಅಂಚನೆ ಮಲ್ಲಂಜೀಶ್ವರ ಸ್ವಾಮಿಲ್ಲ ಅಂಚನೆ ವೀರಭದ್ರ ಸ್ವಾಮಿಲ್ಲ ಅಂಚನೆ ಅಯ್ಯಪ್ಪ ಸ್ವಾಮಿಲ್ಲ ಅಂಚನೆ ಸಾತ್ಯೇಶ್ವರ ಸ್ವಾಮಿಲ್ಲ ಅಂಚನೆ ಪಕ್ಕದ ಪಾಡಾಂಗ ಬರಬೇಕಲ್ಲ ಆ ಮಹಾವಿಷ್ಣು ಆ ರತ್ನೇಶ್ವರ ಜಾಗದ ಭೈರವಲ್ಲ ಗುಳಿಗಲ್ಲ ಶುರುವಾದ ನಂತರ ಒಂದು ಕೆಸರುಗಳು ಪಾರ್ಕ್ ಅದೇ ರೀತಿ ಜನವರ್ತನ ಮಹಿಳೆಯಲ್ಲಿ ಅದೇ ರೀತಿ ಕಟ್ಟಿದ ಮತ್ತು ನ್ಯಾಯನ ಅನ್ಯಾಯನ ಧರ್ಮನ ನಿತ್ಯನ ಎಂಚಿನ ಇಚ್ಛೆಲ್ಲ ಅವು ಒಳಿತದೆ ಅವು ಸರಿ ಮತ್ತು ಕೊಪ್ಪಳ ತೀರ್ಪಿನ ಅಧ್ಯಕ್ಷ ಸ್ವಾಮಿ ಅಜ್ಜ ಈ ಕಾಯೊಟ್ಟ ಮನೆಯಲ್ಲಿ ಸೆಂಟ್ರಲ್ ಬಾಯಾದ ಅಂಚನೆ ಪಂಚಂಗಳ ಸುತ್ತಲ್ಲ ಪಳ್ಳಿ ಸಕ್ಕರೆ ಸುತ್ತಲ್ಲ ಆದಿ ಸೋಮನಾಥ ದೇವರೇ ಸುತ್ತಲ್ಲ ಅಂಚನೆ ಮತ್ತು ಭಗವತಿ ಸಂತೆ ಕಿಸಂದೇವರು ಬಂದು ಆ ದೀಪದ ಅಲ್ಲ ದೀಪ ಬಂದು ಇನ್ನು ಕಟ್ಟಿ ಕಟ್ಟಿಗೆ ಬರ್ತದೆ ಮುಟ್ಟಾಲು ಮೂರು ಜಾಗ ಬರ್ತದೆ ಮತ್ತೆ ಅನುಭವ ಬಂದದ್ದು ಪಕ್ಕದಲ್ಲಿ. ರಾತ್ರಿ ಪೊರ್ತುರು ಕೆಸರು ಕಲ್ಲದ ಎದುರು ಶಾರಭಟ್ಟ ಮಾಮಲತ್ತೆ ಉಂಡಾಂಚಿನ ಎಲೆಗಳಿಗೆ ಬರ್ತತ್ತೆ. ಶಾರಭಟ್ಟ ಮಾಮಲತ್ತೆ ಉಂಡಾಂಚಿನ ಎಲೆಗಳಿಗೆ ಬರ್ತಿದ್ರು. ಒರುವಾಡು ಬತ್ತಂಡೆ ಬಾಲ ರೂಪೋಡು ಬತ್ತಂಡೆ ಪತ್ಮರಿವು ಪದ್ನಾತಿ ತೊಟ್ಟು ಸುಬ್ರಯರುಂಡೆ ಬಲಿಟ್ಟು ಬಲಿಸೈಡು ಪಡೆಯುಂಡೆ ಉಗ್ರ ರೂಪೋಡು ಪಡೆಯುಂಡೆ ಗಡುಕು ಜತ್ತೊಂಡೆ ಗಡು ಸಿದ್ಧರು ಬಂತೊಂಡೆ ನಾಗ ಬೆಮ್ಮೆರೆಗೆ ದಕ್ಕಂಜನ ಕರ್ಕಡ ಸರಿ ಸಮಾನ ಮನ್ಪಾದು ಕೊಡ್ತೆ ಎಲ್ಲ ದೂತ ಬಾರಂಜನ ಏನು ಸರಿ ಮನ್ಪಾದು ಕೊಡ್ತೆ ಅತ್ತೆ ಅಪ್ಪಗಡ ಕೇಣಂದೆ ಬತ್ತನಂದೆ ಲಪ್ಪನಂದೆ ಒಕ್ಕಣಂದೆ ಕಲ್ಲರ್ದು ಮೂಜಿ ಬಿಟ್ಟು ಬರಂತನತಿ ದಾದ ಕೇಣಂದೆ ಬತ್ತನಂದೆ ಲಪ್ಪನಂದೆ ಕಲ್ಲರ್ದು ಮೂಜಿ ಬಿಟ್ಟು ಬಿರಂತೂನೆ ಆ ಕಲ್ಲರ್ದು ಮೂಜಿ ಬಿಟ್ಟು ಬಿರಂತು ರಾಜನ ಎತ್ತುಕೊಂಡಾಟ ಬರ್ತತ್ತೆ ರಾಜನ ಎತ್ತುಕೊಂಡಾಟ ಕೊಡ್ತು ಅಪ್ಪ ದೇವಲೋಕ ಕೊಡುವ ದೇವಸ್ಥಾನ ಮಲ್ಲೆಗ ಭೂಲೋಕ ಕೊಡುವ ಬ್ರಹ್ಮಸ್ಥ ಮಲ್ಲೆಗ ಇಂಥ ಸೂರ್ಯ ತಲುಪು ಬ್ರಹ್ಮಸ್ಥ ಬರ್ತಿರ್ತಾರ ಅಪ್ಪ ಸೇರಿಂಚಿನ ರಾಜ್ಯದ ಬಿಟ್ಟು ನೂರು ಪಾರು ತಂತ್ರಿಕರ್ತರು ಮತ್ತು ಗುತ್ತು ಬಾರಗೆರೆ ಗುತ್ತು ಬಾರಗೆರೆ ಐಂದಾಳ ಪಟ್ಟ ಗುತ್ತು ಬಾರಗೆರೆ ಐಂದಾಳ ಪಟ್ಟ ನೂತಾಳ ಪಟ್ಟ ಶಾರ್ಲ ಪಟ್ಟ ಮನ್ಪನಮಲ್ಲ ಗುತ್ತದ ಕತ್ತಿನ ಕಂಬ ಗುತ್ತು ಬರ ದೇವ ನೆತ್ತು ಬೆಳ್ತಿಕನ್ನ ಗುತ್ತ ಬಾಮರಾಸಿಗೆನ ಗುತ್ತ ಬಾಮರ್ದು ಸರ್ವೇ ನಾನು ಸರ್ವೆ ಸರ್ವೇ ನಾನು ಸರ್ವೇ ನಾನು ಸರ್ವೇ ನಾನು ಮೂಲ್ಯ ಸಂಸಾರ ಬರ್ತಿದ್ದೇನೆ ಸರ್ವೇ ನಾನು ಸರ್ವೇ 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 ಪತ್ತಾಧಿಪತಿ ಉಲ್ಲಾಸ ಬರ್ತಿದ್ದೇನೆ ಸರ್ವೇ ನಾನು ಸರ್ವೇ ನಾನು ಸರ್ವೇ ನಾನು ಎಲ್ಲ ನಮ್ಮ ಸಂಸಾರ ಭಗವತ್ ಸಂಸಾರ ಭಗವತ್ ಸಂಸಾರ ಭಗವತ್ ಸಂಸಾರ ಭಗವತ್ ಸಂಸಾರ ಹತ್ತೇರು ಪತ್ತೇರು ಇನ್ನೇರು ನಟ್ಟೇರು ಮೆಕ್ಕಿ ಪಲ್ಲೇರು ಸಮ್ಮಲೇರು ಮಲ್ಲೆ ಬೇರೆ ಯಾರು ಒತ್ತು ಕೈ ರಾಸಿಗತ್ತೆ ದಾಣ ಪಂಡ ಅದ್ದು ಬತ್ತೇರು ನೆಟ್ಟಿ ಪಿನ್ನೇರು ನಂಟೇರು ನೆಟ್ಟಿ ಮೆಕ್ಕಿ ಪಲ್ಲೆ ಸಮ್ಮಲೇರು ಒತ್ತ ನೆಟ್ಟು ಪರಮಾತ್ಮ ಜನ ಲೆಪ್ಪುಗಂದು పోతుంటా ಆ ಒರಿಯಲ್ಲೆತ್ತಿದೆಗೆ ಒರಿಯಲ್ಲೆತ್ತಿದೆಗೆ ಪಾಪುನ ಬುದ್ದು ಕೈಸಂಗಡ ಬೊತ್ತಿ ಪರತರ ನಿಕ್ತಿದ್ದು ಹೊಸತನ್ನು ದೊಡ್ತಿದೆ ಅನ್ಯ ಕೊಂತ ಅನಂತರ ಗೊತ್ತು ಬಾರದು ಮನ್ನಕ್ಕೆ ಪರತ ಬರಿಯರ ಬಂದಿದ್ದಾನೆ ಐಕು ಬಾಡದು ಸಂಸ್ಕೃತಿ ಯಾರ್ಯಾರು ಬತ್ತೆ ಕೈಸಂದ ನೆಂಚಾಕ್ಲ ಒರಿಯಲ್ಲು ಪುನರಾಸಿ ಜನ ದುಂಬು ಬೈಜಿ ನನ ಬರಾಂದು ಅತ್ತೆ ಏರೆ ಕಾಲಡ ನಿನ್ನ ಈ ಬೊಳ್ಪುಡು ದುವಡಾಯಿನ ಇದಕ್ಕೆ ತಕ್ಕ ಬತ್ತಪ್ಪ ಯುವಕರು ನಿನ್ನೊಂಜಿ ಬೊಳ್ಪುಡು ದುವಡು ಎಡ್ಡ ಸಂತೋಷೋಡಿ ಅಸಲೇ ಪೂರಾ ಜನಕ್ಕೆ ಆಶೀರ್ವಾದ ಕೊಡೋದು ಅತ್ತೆ ಅಂಚ ಅಂಚ ಎಡ್ಡಾರಪ್ಪನ ಅಂಚ ಅಂಚ ಪರಮಾತ್ಮ ಒರಿಯ ಲೆಪ್ಪುನತ್ತು ಒರಿಯ ಲೆಪ್ಪುನತ್ತು ನಿನ್ನನೆ ನಂಬಿ ಸಂಸಾರತೆ ದಾಡ ನಿನ್ನನೆ ನಂಬಿ ಸಂಸಾರ ಮಗ ಸಂಸಾರ ಅಪ್ಪ ಆನ ತೆರೆದು ಬತ್ತನ ಒಣ್ಣ ನೆರಿಮುಟ್ಟಲ ಎಲ್ಲಿಯೋದು ಬತ್ತನ ಮಲ್ಲ ಮುಟ್ಟಲ ಮಗ ಸಂಸಾರ ಅಪ್ಪ ಇಷ್ಟಪ್ಪನ ಬತ್ತ ತಲೆ ಲೆಕ್ಕ ಬತ್ತಿತ್ತು ಸರ್ವೆ ಲಾಂಡು ಇನ್ನೊಂದು ಕಾರ್ಯ ಬತ್ತಿತ್ತು ಸರ್ವೆ ಲಾಂಡು ವಿಶ್ವಕರ್ಮರ ಬತ್ತಿತ್ತು ಸರ್ವೆ ಲಾಂಡು ಪತ್ತ ಕುಟುಂಬ ಬತ್ತಿತ್ತು ಸರ್ವೆ ಲಾಂಡು ಪತ್ತು ಮಂದಿ ಸಂಸಾರ ಬತ್ತಿತ್ತು ಸರ್ವೆ ಲಾಂಡು ನಾಲ್ಕು ಸ್ಥಾನ ಗ್ರಾಮ ಮಧ್ಯಮ ಸ್ಥಾನ ಸಂಸಾರ ಬತ್ತಿತ್ತು ಸರ್ವೆ ಲಾಂಡು ಅಪ್ಪಗಡ ಈರ ಮದ್ದ ಕಾಯಿ ಆತಿ ಬರಿದು ಬತ್ತನ ಪದ್ದಾದಿ ಬರಿಬಿಟ್ಟನ ಒರಿಯಂದು ಒರಿಯಂದು ಗೆದ್ದ ಕರೆತಿ ಕೂಡಿ ರಾಜ ನಮ್ಗೆ ಸಂಸಾರ ಸರ್ವೆ ಲಾಂಡು ಸರ್ವೆ ಲಾಂಡು ಸರ್ವೆ ಲಾಂಡು ರಾತ್ರಿ ಕೊಂಡಾಂಡ ಸಂಸಾರ ಇಂಚ ರಾತ್ರಿ ಕಾಸು ಏನು ಕೊಂಡು ಕೊಂಡರು ಬರುವ ಬಲ್ಲಿ ಅದೇ ಅಪ್ಪ ಗಂಡ ಎನ್ನ ಉಳ್ಳಾಕ್ಲು ಸಿತ್ತಲ್ಲೇ ಪೆರೆಯಲ್ಲ ಒಂದು ಲಾಕ್ಲು ತನಿಯೋ ನಿನ್ನ ಊಳು ಒಡಿಜಾಲ ನರ್ತನ ಸೇವೆ ಹಾಪುಂಡ ಗರ್ಭ ಕುರ್ತವಳು ನಿನ್ನ ಕೆಸರು ಕಲ್ಲದವಳು ಓಳು ನಿನ್ನ ನರ್ತನ ಸೇವೆ ಹಾಪುಂಡ ಕೇನಂದೆ ಪತ್ತನಂದೆ ಲಪ್ಪನಂದೆ ಒಕ್ಕನಂದೆ ಕನ್ನಡದ ಮುಗಿ ಮುಟ್ಟಿ ಪಿರಂತುಲ ರಾಜಲ್ಲೆತ್ತುಕೊಂಡಲ್ಲ ಕೇಂದ್ರ ಪತ್ತದ ಕಲಟಾಲ ನಿನ್ನ ಉಳ್ಳಾಕ್ಲು ಊರನ್ನು ಪಡೆದು ಬತ್ತಿನ ದೈವ ಆ ಆ ಊರಕ್ಕೆ ಬರೆದಿರ್ತಾನೆ ಕೀನಿ ಮುಟ್ಟಲ್ಲ ಅಪ್ಪ ಕೀರ್ತಿ ಬರೆಯರು ಬಿಡ್ತಿದ್ದಾನೆ ನಾನು ದುಮ್ಮಲ ಬರೆಯರು ಬಿಡೆ ಅಪ್ಪಗಣ್ಣ ಏಳು ವರ್ಕೊಡು ಯಾನು ಪೂಜಿದ ಮಜ್ಜಿ ಪಾರ್ದ ಸುಣ್ಣದ ಬಿಟ್ಟು ಆ ದಾಡ ಬಂಡ ಗಡ್ಡೆ ಗಡ್ಕಿ ಗುಡ್ಡೆ ಚೇಪ್ಲೊಬ್ಬ ಕಟ್ಟಿದೆ ಆ ದಾಡ ಬಂಡ ಒಕ್ಕೋಗು ತಾರಿದೆ ತಿರಿ ಕಟ್ಟಿದೆ ಎಂಕುಂದುವೆ ಪುರ್ಲತ್ತೆ தானே தனக்கு கோப்பரே இருந்த மானத கோப்பரே இருந்த ಕೈಟ್ ಕಾಯದ ಕೋಲು ಬರ್ತದೆ ಇಂಕುಂದುವೆ ಪೊರ್ಲು ಈ ಪೊರ್ಲು ಕೇರಳ ಕೊರತೆ ಬಣ್ಣ ಎತ್ತಿ ಅತ್ತೆ ಕೊರತೆ ಬಣ್ಣನು ಬಿಟ್ಟ ದೈವಲೇನತ್ತಿ ಯಾನು ಪೂಜನ ಮಜ್ಜಿನ ಏರೇನು వచ్చేరాత్రికి ಚಿಕ್ಕನ್ ಡೇಸಿದ ದೈವ ಇಂದನೆ ಮಂಚಿದ್ದಾನೆ ತಾನೆ ಎಲ್ಲ ಪಾದ ಶರಣಾಯನಕ್ಲೆ ರಕ್ಷಣೆ ಮಾಡೋದಾಗದು ಕೊಡ್ತೆ ಗಂಡ ಗ್ರಾಮಗ ಭಾಗ್ಯಂಚಿನ ಅಂಚಿದ್ದು ಬಡಜರ್ದು ಮಾಲಿಂಗೇಶ್ವರ ಮಹಾಗಣಪತಿ ದೇವರ ಮಟ್ಟಕ್ಕೆ ಆ ತೆಪ್ಪಂಜತ್ತಿ ಆ ಓಣಾದುರ್ಗ ಪರಮೇಶ್ವರಿ ರಕ್ತೇಶ್ವರಿ ಗುಳಿಗೆ ಅಯ್ಯಪ್ಪ ಸ್ವಾಮಿ ಅಕ್ಲ ಮಲ್ಲತ್ತಿ ಭೂಮಿನೀರು ಉಂಡಾಂಚನ ಮತ್ತು ನಾವು ಗುಳಿಗೆ ಬೈರ ಅಕ್ಲ ಮಲ್ಲತ್ತಿ ಅಪ್ಪ ಗ್ರಾಮಕ್ಕೆ ಬಾಗಿನ ರಾಜ್ಯ ಎತ್ತುಕೊಂಡು ಲಕ್ಕಲಾಂಡು ಗ್ರಾಮಕ್ಕೆ ಬಾಗಿನ ಸರ್ವ ದೇವನು ಸರ್ವ ಸಂಸ್ಥೆಯನ್ನು ಎತ್ತುಕೊಂಡ ಲಕ್ಕಲಾಂಡು ಅಪ್ಪ ಕಂಡ ಒಂಜಿ ರಾಜ ಕೂಟಿ ಸಂಸಾರ ಸರ್ವ ತುಂಬುತ್ತಿ ಇಂಥ ಕಲಟಾವಲಿ ಇಂಥ ಉಳ್ಳಾಡ ಕಲಟನ ಕಲ್ಲಾಡ್ಕೋದಿಲ್ಲ ತక్కుವರಾ ತನಿಯಾ ಈ ಮುಟ್ಟಲ ಪರಿಹಾರ ಪುಟ್ಟಿದ್ದ ನನ್ನ ದುಮ್ಮಲ ಪರಿಹಾರ ಬಿಡೋ ಭಕ್ತಿ ಆ ಭಕ್ತಿ ಒಲ್ಲದ ಭಕ್ತಿ ಸಕ್ತಿನ ದೈವ ಅಣತ್ತೆ ದಾಡ ಅಪ್ಪ ಒಂಜಿ ರಾಜ ಕೂಟಿ ಸಂಸಾರ ಸರ್ವ ತುಂಬಿದ್ದೆ ಕಲಟಪ್ಪ ಕಲಟಪ್ಪ ಕಲಟಪ್ಪ. ದಣಿದುಂತರ ಸಂಸಾರ ರಾತ್ರಿ ಬಗ್ಗೆ ಬೇಡ ಅಂದ ನನ್ನ ಹತ್ತು ಅತ್ತೆ ಅಪ್ಪ ಅಕ್ಲೆ ನಾನು ಎದುರುಂತಾದ ಅವ್ವವು ವರ್ತನಗ ಮಾತ್ರ ಅಕ್ಲೆ ಲೆಪ್ಪುನೆ ಯಾನ ಲಕ್ಕದುಂತ ಅಂದಾಗ ಪ್ರತಿ ಪ್ರತಿ ಅಕ್ಲೆ ಲೆಕ್ಕರೆತ್ತಿ ಎನ್ನ ಅವ್ವವು ವರ್ತನ ಮಾತ್ರ ಲೆಪ್ಪುನೆ ಯಪ್ಪ ಅಂಡಿಗಾರ ದೆಪ್ಪುನಾಗ ಇತ್ತದಾರ್ಥ ಮಾತ್ರ ಲೆಪ್ಪುನೆ ನಾನು ಮುಖ ಮುಖ ಅಕ್ಲಾಗಲ ಕಾರ್ಯ ಮಂತುಂತ ನೋಡು ದಾನ ಬಂಡ ಪತ್ತು ಸಂಸಾರ ಸೇರಿಂತಿರಕಲ್ಲ ಅಕ್ಲೆಲ್ಲ ಸುಧಾರಿಗೆ ಮನ್ಪಡತ್ತೆ ದಾನೆ ಅತ್ತೆ ಅಪ್ಪ ಇನಿತಾತ ಜೊತೆ ದಾನ ಪಂಡ ಈ ಮನ್ನಡು ಕೂರೇರಿ ಹಾಕಲ ಕಟ್ಟಿಡಿ ಅಮೃತ ಬಡಿ ವ್ಯಾಪಾರ ಅಂತ ಅಂತೀರಿ. ಸರಿ. ಅಮೃತ ಬಡಿ ವ್ಯಾಪಾರ ಅಂತ ಅಂತೀರಿ. ಅಪ್ಪಗ ದಾನ ಪಂಡ ಐಕೊಂತ ತೊಂದರೆಗಳ ಬತ್ತೊಂದಿತ್ತು ಕೋರ್ಟ್ ಕತ್ತೆರ ಸಾನ ಚೌದಾಕ್ಲೆ ಬತ್ತದ ಪೊಕ್ಕೊಂದು ಮೆಟ್ಟು ದಾನೆ ಒಂದು ನಂದತ್ತು ನತ್ತು ದಾನೆ ಕೋರ್ಟ್ ಕತ್ತೆರ ಸಾಣದವರ ಬತ್ತು ಪೊಕ್ಕೊಂದಿತ್ತೇರಿ ಒಗ್ಗಟ್ಟಿತ್ತು ನಾವು ಇಕ್ಕಟ್ಟ ಒಂದು ಬತ್ತು ಅವೇ ಅಮೃತ ಬಡಿ ಎತ್ತು ದಾನ ಪಂಡ ಇಂಕು ಬೊಲ್ಲೆಲ ಅಮೃತ ಬಡಿ ಕಾಲೆಲ್ಲ ಅಮೃತ ಬಡಿ ಮುಳ್ಳು ಬೊಲ್ಲೆಲ ಕಾಲೆಲ ರಟ್ಲ ಅಮೃತ ಬಡಿ ವ್ಯಾಪಾರ ಉಂಟು ದಾನೆ ಎಂಕ ಮಾಯಗದಿ ಇಷ್ಟು ಎಂಕ ಮಾತ್ರ ಗೊತ್ತು ನಾನೆ ಎಂಕ ಮಾತ್ರ ಗೊತ್ತು. ಅಪ್ಪಗ ಪರಮಾತ್ಮ ಆಡಂಬರಗು ಬೇಕು ಬತ್ತನ ದೈವ ಈ ಅತ್ತಿ ಭಕ್ತನ ಲೆಪ್ಪುಗು ಬೇಕು ಬತ್ತನ ದೈವ ಈ ದಾನೆ ಭಕ್ತರ ಯಾನೆ ಬೊಳ್ಳಿ ಬಂಗಾರ ಯಾನಿಕೆ ಎಂದಿದ್ದು ಕೆಂದನ ಯಾನಿಕೆ ಎಂದ ನೆಂಚನ ಒಳ್ಳಿ ಒಟ್ಟು ಅಮೃತ ಕಳಸ ಪತ್ರೆ ಬುಳು ಬೀದಿ ಲೆತ್ತ ನಡೆ ಹೋಗ್ಕೊಂಡು ಬತ್ತನ ದೈವ ಯಾನು ಬೊಕ್ಕ ಭಕ್ತರನ್ನು ಬೆಳಕಾದು ಇಂಕ ಬೊಳ್ಳಿ ಬಂಗಾರ ಭಕ್ತರು ಮಂತೇನೆ ದಾನೆ ಯಾನ್ ಭಕ್ತರನ್ನು ಬೆಳಕಾದು ಭಕ್ತರು ಎಂಕು ಬೊಳ್ಳಿ ಬಂಗಾರ ಮಂತೇನೆ ಬೊಳ್ಳಿ ಬಂಗಾರ ಮಂತೇನೆ ಅತ್ತೆ ಯಾನ್ ನುಡಿ ಕಟ್ಟು ಕೊರ್ನಾಗ ಈ ವಸ್ತು ಬರುತ್ತೆ ಬಿಟ್ಟು ಕರ್ಕತೆ ದಾನ ಪಂಡ ಗ್ರಾಮ ದೇವತೆ ಬೆರಗು ಎಲ್ಲ ಸೇವದ ಬಗ್ಗೆ ನಿತ್ಯ ಕೈ ಕಾಣಿಕೆ ಪಟ್ಲಿ ಎಲ್ಲದಾತ ದಿನಟ್ಟು ತುಳಸಿ ಮಂಟಪ ದಾರ ರಟ್ಟಾದು ಎಲ್ಲ ಮಾಮದ ಕರಿಕಂದ ಮುಖ ಕೊರ್ಪೆ ಆ ಕರಿಕಂದ ಭಾರತ ತೀರ್ಥ ಉಡಾಲ್ ಕನಕದಿತ್ತಲು ಮಂತಿ ಮಾಟ ಪುಡಿ ಮತ್ತು ಸತ್ರ ಬಾಂಧವರು ಸಾರಿ ಮಂತಿ ಕೊಡ್ತು ಈಗ ಮನ್ನ ಆಟಿಯಲ್ಲಿ ಸೇವೆ ನಿಗ್ಲಗಟ್ಟು ಕೊಡುವ ನಿಗ್ಲಗಟ್ಟು ಹೋದ್ರೆ ಕೊರ್ತು ಬಣ್ಣ ಸಿಕ್ಕರ ಸಂತಾಳ ಇತ್ತ ಬತ್ತು ಬೈ ನೀವು ಆಯ್ಕೋ ಇತ್ತ ಬತ್ತು ಪೋಯಿನ ಎನ್ನ ಕೊಪ್ಪರಿಗೆ ಬತ್ತು ಪೋಯಿನ ಪೊಲ್ಲಿ ಆಯ್ಕು ಸುಯಿನ್ ಪಟ್ಟಿಗೆ ಜಾಸ್ತಿ ಐತಿ ತಾನೆ ಬುಕ್ಕ ಬತ್ತು ನೇರು ಕಾಲು ಎಂಬ್ಯಾಗ ಇಂಬ್ಯಾಗ ಕೊಂಬು ಮನೆ ಜಾಸ್ತಿ ಐತಿ ಅಪ್ಪ ದರ್ಕೆ ಇರ್ತಲ್ಲ ದರಿನ ಒಲ್ಲಿ ಪೆರವಡೆ ಒಳ್ಳಾಗ ಸುಯಿನ್ ಪಟ್ಟಿಗೆ ಹಚ್ಚಿಗೆ ಕಾಲಾಗ ಕೊಂಬು ಮನೆ ಹಚ್ಚಿಗೆ ಅಪ್ಪ ನಿಕ್ಕಲ ಗಟ್ಟೆ ಬಂತಿದ್ರು ಅಮೃತವಾಡಿ ಮಾ ಬಂದು ತೋಸಿದ್ದು ಅವೇ ಅವೇ ಸಂಸಾರ ಕಂದಿ ಗಾಯಗೋಯ ಎರಬಲ್ಲಿ ಪೊರ್ಲುಡ ಬರ್ತನ ಭಕ್ತರಿಗೆ ಪೊರ್ಲುಡ ಅನ್ನದಾನ ಪಟ್ಟಲ್ಲಿ ಈ ಮನ್ನಡೊಂದು ನಾನು ಈ ಮನ್ನಡೆ ಭಗ ಸಂಸಾರ ನಿಖಿಲ ಅಪ್ಪಣೆ ಕೊಡ್ತಾರೆ ಈ ಮನ್ನಡೆ ಎಂತ ನರ್ತನ ಸೇವೆ ಮನ್ನಡು ಶುರು ಅಂದಾತ ಶುರು ಅಪಕ ಈ ಮನ್ನಡ ಭಕ್ತನ ಭಕ್ತರಿಗೆ ಸುರು ದಾನ ಪಣ್ಣ ಅನ್ನದಾನ ಪಟ್ಟವನೈತೆ ಈ ಮನ್ನಡೆ ಇತ್ತ ಸುರು ದಾನ ಮಲ್ಪಡೈತೆ ಅಪ್ಪ ದಾನವ್ರ ದಾನ ಶ್ರೇಷ್ಠ ದಾನ ಪಣ್ಣ ಅನ್ನದಾನ ವಿದ್ಯಾದಾನ ಭರವಸ್ದಾನ ವಸ್ತ್ರದಾನ ಮಂತನಡೆ ಈ ಮಣ್ಣಿಗೆ ಎಂಕ್ಲು ದರಿದ್ರ ಬರೆಯರ್ಬಿಡು ದಾನೆ ಗುಡ್ಡೆ ಅಪ್ಪ ಎಣ್ಣ ಬುಧಾರ ಬಣ್ಣದ ತೇರು ಜನ ಭಕ್ತರಿಗೆ ಕರಿಗಂಧ ಮತ್ತು ಅನ್ನದಾನ ಪಟ್ಟರು ಅನ್ನದಾನದ ಕೊಪ್ಪರಿಗೆಗೆ ಒಂಜಿ ಪಿಂಗರ ಪುರ್ಪಲ ಕರಿಗಂಧನ ಪಾಡ್ದು ಎಣ್ಣ ಪುದಾರ ಬಣ್ಣದ ಅನ್ನದಾನ ಪಟ್ಟಲೆ ನನ್ನ ಈ ಮನ್ನಡೆ ದಾನ ಧರ್ಮ ವಾ ರೀತಿ ಬೆಳಕೊಂಡು ಅವೇ ರೀತಿ ಅನ್ನ ಬೆಳಕೊಂಡು ಬರುತ್ತೆ ಸಂಸಾರ.